ಅಷ್ಟಮಿಗೆ ಒಂಜಿ ಜನಪದ ಸ್ವರೂಪ ಉಂಡು. ಅಷ್ಟಮಿ ಪನ್ಪುನೈಕ್ ಪೌರಾಣಿಕವಾದಿ ಇಂಚ ಏತ್ ಗೌಜಿ ಮಲ್ತನಲ್ಲ ದುಂಬುದ ಕಾಲಡು ಅಷ್ಟಮಿ ಮಲ್ತೊಂದಿತ್ತಿನ ರೀತಿ ಬೇತೆ ದುಂಬುದ ಕಾಲಡು ಇಂಚ ಬಣ್ಣಗ ಅಪಗ ಈ ಅಷ್ಟಮಿ ಬತ್ತಂಡಲ್ಲ ಆಟಿಗರಿ ಉಂಡು ಸೋನ ಬರ್ಪುಂಡು ಸೋನ ಬತ್ತಂಡ್ಲ ಈ ಬಡಪತ್ತು ಕಮ್ಮಿ ಅದು ಉಪ್ಪಜಿ ದಯ ಬಣ್ಣಗ ನಮ್ಮ ಆಟಿದ ತಿಂಗಳು ಬಾರಿ ಬಂಗಾರದ ತಿಂಗಳು ಬನ್ಪ ಅನಿಷ್ಟದ ತಿಂಗಳು ಆಂಡ ಆಟಿ ಬತ್ತಂಡ ಕರಿದು ಸೋನ ಬತ್ತಲ್ಲ ಆ ಬಡಪತ್ತದ ದಿನಕ್ಕಳು ಕಮ್ಮಿ ಆಪಜಿ ದಯ ಬಣ್ಣ ಹೊಸ ಬಾರು ಬೊಕ್ಕ ಬರೋಡಾತಿ ಹೊಸ ಬಾರು ಬೊಕ್ಕ ಬರೋಡಾತಿ ಅಂಚ ಹಬ್ಬ ಬಡಪತ್ತೆ ಉಪ್ಪುಂಡು ದುಂಬುದ ಕಾಲಡು ಇಂಚ ಬಣ್ಣಗ ಬಂಜಾರ ಉಣುಡುಂದಾಂಡ ರಡ್ಡು ಪುಂಡಿ ಉಣುಡುಂದಾಂಡ ಈಜ ಬಂಜಾರ ಅಡ್ಡೆ ತಿನ್ನುಡುಂದಾಂಡ ಅವು ಅಷ್ಟಮಿ ಬರೋಡು ಅಂದಂದು ಅಪಗ ಈ ಬೆನ್ನಿದಕಳು ಅಗಳು ಅಂತಂತೆ ಇಲ್ಲಳು ಇತ್ತನಕಳು ಹರಿದಾರ ಇತ್ತನಕಳು ಅವು ಇಜ್ಜಂದ ಅಕ್ಳಿಗೆ ಅಷ್ಟಮಿಗೆ ರಿಪೇರ್ನೇ ಬಾರಿ ಬಂಗ ಆ ಕಾಲೊಡಿತ್ತಂದು ಅಪಗ ಅಕ್ಳು ಇಲ್ಲ ಹಿಡ್ದು ಈ ನಿಂಗಳು ಬಂಡಿತ್ತ ಜೋಕ್ಲೆ ಗೊತ್ತಾವಂದು ತುಂಡು ಅರಿಕಳು ಬೊಕ್ಕ ಈ ಬೈತಾರಿ ದುಂಬು ಈ ಬೈನು ಎಡ್ತದು ಐಟ್ ಅರಿ ಮಾಡ್ತೊಂದಿತ್ತೇರಿ ಇತ್ತ ಪುರ ಇಜ್ಜಿ ನಂಗೆ ತುಯರ್ನೆ ದಿಕ್ಕುಜವು ಈ ಬೈತಾರಿ ಪುರ ಈ ಪಾಪದಕ್ಳಿಗೆ ದಾಳ ಇಜ್ಜಂದ್ರೆ ಕೊರೊಂದಿತ್ತೇರಿ ಐನು ಕಾಣತ್ತದು ಅಷ್ಟಮಿಗೆ ಎರ್ತೊಂದಿತ್ತು ಒಂಜಿ ಕಾಲ ಎತ್ತಂದು ಬೊಕ್ಕ ಈ ಅಷ್ಟಮಿದ ಆಚರಣೆ ನಂಚೇರಿ ದುಂಬದ ಕಾಲಡು ಇತ್ತೆಲ್ಲ ಮೂಜಿ ದಿನ ಮಾಡ್ಬೋದು ದುಂಬದ ಕಾಲಡು ಮೂಜಿ ದಿನ ಬಾರಿ ನೆಟ್ ನಿಯತ್ತರು ಅಷ್ಟಮಿ ಆಚರಣೆ ಮಾಡ್ತದೆ ಇತ್ತೇವೆ ದುಂಬು ತುಳುನಾಡು ತುಳು ಕಟ್ಟಡು ಒಂಜಿ ಮೂಜಿ ದಿನದ ಆಚರಣೆ ಮಂಡ ಅಷ್ಟಮಿದ ದುಂಬುಣಾನಿ ಒಂಜಿ ಕಟ್ಟಿತ್ತಿಲ್ಲ ಒಂಜಿ ಬಳಂತ್ ಒಂಜಿ ಕಟ್ಟು ಬೊಕ್ಕೊಂಜಿ ಕೆಲವು ಕೊಡಿಡು ಈ ಬಲಟುಗಳು ನಿಂದು ಈ ಬಳಂತ್ ಪಂಡ ಐಟ್ ಈ ಬಬ್ಬರೆ ದೀಪನ ಬಣ್ಪೇರು ನೀಚಗ ದೀಪನ ಬಣ್ಪೇರು ಬೇತೆ ಕ್ರಮ ಉಂಡು ಬಬ್ಬರೆ ದೀಪನ ಬಣ್ಣಾಗ ಬಳಸುನು ನೀಚಗ ಬಳಸುನು ಒಂದು ಬಾರೆದಿರೆಟ್ಟು ಒಂಜಿ ತಡ್ಪೇಡು ಬಾರೆದಿರ ಪಾಡ್ದು ಈಗ ನುಪ್ಪು ಮೀನ್ದ ಗಜ್ಪು ಪುರ ದೀದು ಜಾಳ್ದೊಂಜಿ ಕೋಂಟುಡು ಒಂಜಿ ಮೂಲಿಡು ದೀಪೇರು ಬಬ್ಬರಿಗೆ ದೀಪನು ನೀಚಗ ದೀಪನ ಬಣ್ಪೇರು ಬೊಕ್ಕ ಐನು ಮನಸ್ಸು ಮಂತದು ಮೀನ್ದ ಗಜಪುರ ಮನಸ್ಸು ಮಾಡ್ತದೆ ಬೊಕ್ಕ 24 ಗಂಟೆ ವ್ರತಟ್ಟುಗಳು ನಂಚಿ ಒಂಜಿ ಕಟ್ಟ ಬಲಂತಂದು ಕುಡಂಜಿ ಕೆಲವು ಕಡೆ ಇಟ್ಟು ಬಲೊಟ್ಟುಗಳು ನಿಂದುಂಡು ಬಲೊಟ್ಟುಗಳು ಬಂಡ ಆನಿ ರಾತ್ರಿ ಅಕ್ಕಳು ಕಾಯಿ ಗಜಪುದ ವನಸು ಮಾಡ್ಪೇರು ಕಾಯಿ ಗಜಪುದ ವನಸು ಮಾಡ್ತದೆ ಈ ಬೆಲ್ಲ ತಾರಾಯಿ ಪುರ ಪಾಡ್ದು ಪುಂಡಿ ಮಾಡ್ಪೇರು ಆ ಪುಂಡಿ ಪುರ ತಿಂದದು ವನಸು ಪುರ ಮಾಡ್ತದೆ ಬೊಕ್ಕ 24 ಗಂಟೆ ಉಪವಾಸಗಳು ಪಂಡ ಉಪವಾಸಗಳು ದಾಳ ತಿನ್ನಂದ ಉಪವಾಸಗಳು ಬೊಕ್ಕಗಳು ಮನಸ್ಸು ಮನ್ಪಡ್ದಂಡ ಮನದನಿ ತಿಂಗಳು ಮೂರೋಡು ಪಂಡ ಸೂರ್ಯ ಕೃಷ್ಣ ಜನನಾಯಿ ಪೊರ್ತು ಕರಿನಡ್ದು ಬೊಕ್ಕ ಮನಸ್ಸು ಮನ್ಪಡು ಅದು ಮಧ್ಯಾಹ್ನ ಒಂಜಿ ಬೊಂಡ ನೀರು ಮೀನಿ ಪರ್ಪೇರಿಗೆ ದುಂಬು ಅಂಚೆ 24 ಗಂಟೆ ಅದು ಒಂಜಿ ವ್ರತ ಒಂದು ರೆಡ್ಡು ದುಂಬಿತ್ತು ಇತ್ತೈ ಬಲಂತ್ ಬಲಟುಗಳು ಪುರ ಕ್ರಮ ಇಜ್ಜಿ ಉಪವಾಸಗಳ ಕ್ರಮ ಉಂಡು ಪಂಡ ಉಡುಪಿದ ಕಡೆಟ್ಟು ಅಂತೂ ದಿಂಜ ಈ ಕೃಷ್ಣ ಸಾನ್ನಿಧ್ಯ ಉಪ್ಪುನೋಲು ಮಸ್ತ್ ಜನ ಸುತ್ತಮುತ್ತ ಬರ್ಪುನ ಎತ್ತುವ ಜನ ಉಪವಾಸಡು ಕುಲ್ಲುವೇರು ಬೊಕ್ಕ ಈ ವೈದಿಕರು ಒಂಜಾತ್ ಅವು ಗಡ್ಡಾಯ ಆಚರಣೆ ಅಂತ ಮಂತ್ವೇರು ಈ ಉಪವಾಸಡು ಕುಲ್ಲಿನಕಲು ಅಕೇರಿಗೆ ಕೃಷ್ಣನ ಸಾನ್ನಿಧ್ಯಕ್ಕೆ ಹೋದು ಅರ್ಘ್ಯ ಪ್ರದಾನ ಮಲ್ಪುನ ಕ್ರಮ ಉಂಟು ಪೊರ್ತು 3 ನೆಟ್ಟ ಬಟ್ ತಿಂಗಳು 3 ನೆಟ್ಟಗಳು ಗುಳ್ಳೋಡು ಅದನ್ನು 16 ಗಂಟೆ ಹೊರ್ತು ಹಾಕೊಂಡು ಆ ಪೊರ್ತು ಗುಳ್ಳೋಡು ಅಪ್ಪ ದುಂಬು ಬರ ಎಂಜ ಮಂತಂದ್ರೆ ನಿದ್ರೆ ಬರ್ಪಣೆಗೆ ಬಾಡದು ಈ ಚೆನ್ನೆಗೊಬ್ಬನು ಈಜಿನ ಎದುರುಗತೆ ಮನ್ಪುನು ಈಜಿನ ಅಜ್ಜಿಲ ಕಥೆ ಬಂಟ್ರೆ ಮನ್ಪುನು ಇಂಥ ಪುರ ಪೊರ್ತು ಕರಿತೋದಿತ್ತೇವೆ ಐದು ಬೊಕ್ಕ ಈ ತಿಂಗಳು ಮೂಡಿ ಬೊಕ್ಕ ತುಳಸಿ ಕಟ್ಟದವಳು ಬರ್ತದೆ ಅವಳು ಪ್ರಾರ್ಥನೆ ಬರುವಂತ ಸುಗಿತದೆ ಬೊಕ್ಕ ಉಳಾಯಿ ಬರ್ತದೆ ಅವಳು ದೈವಲು ಇತ್ತಂಡ ಅವಳೊಂಜಿ ಕಟ್ಟುಂಡು ಉಳ ಇಲ್ಲ ದೈವಲಿಗೆ ಪೇರಡಿಗೆ ಕೊರ್ಪಣ ಒಂಜಿ ಕಟ್ಟು ತುಂಬಿತ್ತಂಡು ಪೇರಡಿಗೆ ಬಣ್ಣಾಗ ಈ ಸೇಮೆದ ಅಡ್ಡೆ ಇದ್ರ ಬೆದ್ದರ ಅಡ್ಡೆ ಮಾಡ್ತದೆ ಈಗ ತಾರಾಯಿದ ಪೇರು ಆಗ ಬೆಲ್ಲ ಪಾಡ್ದು ತಾರಾಯಿದ ಪೇರು ಮಾಡ್ತದೆ ಐನು ಪಾಡ್ದು ದೈವದ ಮಂಚಾವದ ಎದುರು ದೀಪುನ ಪೇರಡಿಗೆ ಕೊರ್ಪುನ ಒಂದು ಆ ಒಂಜಿ ಕಟ್ಟು ಇತ್ತು ಅಷ್ಟೇ ನಮ್ಮ ಈ ತುಳುನಾಡು ಉಪ್ಪುನಂಚಿನ ನಾವು ಎತ್ತೋ ಆಚರಣೆ ಕಣ್ಮರೆ ಒಂದುಂಡು ಕಣ್ಮರ ಐಟ್ ನಮ್ಮ ಈ ಇಲ್ಲಡುಪ್ಪು ನಂಚಿನ ದೈವಗ ಕುಟುಂಬದ ದೈವಗ ಒಂಜಿ ಸಮರ್ಪಣೆದ ಭಾವ ಉಂಡೆ ಪ್ರತಿ ಒಂಜಿ ಇಟ್ಲ ಅವು ಬೇತೆ ರೂಪಡು ಬೇತೆ ಪುದರಡು ಮಲ್ಪುವೆರು ಅತ್ತೆ ನನ್ನ ಈ ಅಷ್ಟಮಿದ ಆನಿದ ಗೌಜಾಂಡ್ ಅಷ್ಟಮಿ ಸಾಮಾನ್ಯವಾಗಿ ಈ ಅಡ್ಡೆಗಳ ಬಾರಿ ಪುದರ ಅಷ್ಟಮಿದ ಉಂಡೆ ಮಲ್ಪುನ ಕ್ರಮ ಉಂಡು ನನ್ನ ಮೂಡೆ ಕೊಟ್ಟಿಗೆ ಅಂತೂ ಆ ಭಾಗಡು ಬಾರಿ ಪುದರ ಪೋತಿನ ಐಟ್ಲ 4 ಬಗೆ ಅಡ್ಡೆ ಮನ್ಪೇರು ಅವಾಗ ಒಂಜಿ ಉಡಾರಿಗೆ ಅದು ಮನ್ಪೇರು ಒಂಜಿ ಗುಂಡ ಅದು ಮನ್ಪೇರು ಬೊಕ್ಕೊಂಜಿ ಮೂಡೆ ಅದು ಮನ್ಪೇರು ಒಂಜಿ ಕೊಟ್ಟಿಗೆ ಅದು ಮನ್ಪೇರು ಈ ಉಡಾರಿಗೆ ಈ ಪೊಂಗರದಿರೆ ಬಿಟ್ಟು ಉಡಾರಿಗೆ ಮನ್ಪಡಂಡ ಅವು ಅಪರೂಪ ಬೊಕ್ಕೊಂಜಿ ಮೂಡೆಗೆ ಮುಂಡೆ ಉದ ಒಲಿ ಮುಂಡೆ ಒಲಿಟ್ಟು ಮೂಡೆ ಮನ್ಪಡು ಈ ಗುಂಡ ಮನ್ಪಡ್ದಾರ ಪೆಳತ್ತ ಇರೆ
ಅಪರಾತ್ರಿ ಬಾರಿ ಪೊರ್ಲು ಏನು ತಿಂಕ್ರಡ್ ತಿರಿದು ಮನ್ಕೊಂಡು ಬೊಕ್ಕ ಈ ಬಾರಿದಿರೆಟ್ಟು ಐಕ್ ಕೊಟ್ಟಿಗೆ ಅದು ಮನ್ಪೇರಿ ಐನು ಬಾರಿದಿರೆ ಮಲ್ಲ ಬಾರಿ ಅಗೆಲದ ಬಾರಿದಿರೆ ಅವಡು ಐನು ಒಂಜಿ ಕಡೆ ಕಟ್ಟುವೆರು ಏನು ಬಾಡಿಗೆ ತೂಟು ಬಾಡದು ಒಂಜಿ ಕಡೆ ಕಟ್ಟುವೆರು ಏನು ಕಟ್ಟದು ಐಕೆ ಬಂದ ಮೈತದು ಬೊಕ್ಕ ಮಿತ್ತಲ ಕಟ್ಟುವೆರು ಮಿತ್ತು ಕಟ್ಟದು ಬೊಕ್ಕ ಏನು ಬೇಯರ ದೀಪನು ಬೈಪೋನು ಬೊಕ್ಕ ದೀಪನು ಈ ಬಾಕಿದೇನು ಬರ ನಂಗೆ ದಿಂಜ ದಿನ ದಿಯರ ಆಗುಜಿ ಈ ಕೊಟ್ಟಿಗೆ ಅಂಚತ್ತು ಕೊಟ್ಟಿಗೆ ಬೊಕ್ಕದ ತೀರ್ಥ ಮುಟ್ಟಾಳ ದಿವೊಂದಿತ್ತು ಸ್ವಲ್ಪ 15 ದಿನ ನೇನು ಉಪಯೋಗ ಮಾಡ್ಕೊಂಡು ಇರ್ತೇನೆ ನಾನು ಹಾಳ ಒಂದು ಇಜ್ಜಂಡು ದಾವಂಡ ಕಡೆ ಕೊಡಿ ಕಟ್ಟು ಬಂದು ಉಪ್ಪುಂಡವು ಗೋಣಿ ಬಿತ್ತು ಈ ಅಷ್ಟಮಿಗೆ ಮಲ್ತಿನ ಅಡ್ಡೆ ಚೌತಿ ಮುಟ್ಟಲ ಬತ್ತಿನ ಉಂಡು ಅಡೆ ಮುಟ್ಟ ಐನ ಕನೊಂದಿತ್ತೆ ಈ ಅಷ್ಟಮಿಗೆ ಸಾಮಾನ್ಯವಾದ ಇತ್ತೆ ಸಸ್ಯಾಹಾರ ಒಂದುಲ್ಲೇರು ಅಂಚಾದ ಒಂದು ಕೃಷ್ಣನ ಜನರನ್ನು ಅರ್ಥಪೂರ್ಣವಾದ ಮಲ್ಪುನಂಚಿನ ಪ್ರಕ್ರಿಯೆ ಕೃಷ್ಣನ ಹುಟ್ಟುನ ಗೌಜಿ ಪುರಿ ಮನದೆ ವಿಟ್ಲ ಪಿಂಡಿ ಒಂದು ಪೇರು ಮೊಸರು ಒಳಿಕೆ ದ್ವಾದಶಿ ಆಚರಣೆ ದಹಿ ಅಂಡಿಯಿಂದ ಅವಳು ಮಲ್ಪೇರು ನಮ್ಮ ಮುಂಬೈಡು ದೆಹಲಿಡು ಪೂರ ಪೊಂಡ ಅವು ಮೊಸರು ಹುಡುಕಿಲ್ಲ ಕೂಡಂಜಿ ರೂಪ ಅವಳು ಈ ಮಾನವ ಗೋಪುರನ್ನು ಮಲ್ತದ್ದು ಅವು ಜಾತ ಜನಕಲು ಮಿತ್ತು ಉಂಟೊಂದು ಆ ಕೇರಿಗೆ ಮಿತ್ತು ಉಂಟು ನೆನಪೋದು ಭಾರಿ ಎತ್ತರಡು ಕಟ್ಟಿನಂಚಿನ ಅಂದು ಕೊಜಪುದ ಕರನು ದರ್ಪುವೆ ಎಂದು ಅವು ಎತ್ತು ಸಲ ರಂಗದ ನೀರು ಲೋಪುಂಡು ಹೋಗುಳಿಲ್ಲ ಐನ್ ದರ್ಪುವೆ ಪನ್ಪುನ ಗೋಚಿ ನಡತೊಂದು ಬೈದಿನ ಮೂಲತಃ ಆ ಭಾಗದ್ದು ಬತ್ತೀನಿ ಬಂಡ ಕೃಷ್ಣ ಆ ಭಾಗದ ನಡೆದವರ ದ್ವಾರಕೆಡು ಪುರ ಉಪ್ಪುನ ಕ್ರಮ ಈ ಕೃಷ್ಣನ ನೆಟ್ಲ ಆ ಭಾಗಡ್ಲ ಇಂದೇನು ಮಲ್ಪುನಾಗ ಇತ್ತೆ ಒಂದು ಸರ್ಕಾರ ಮುರನೆ ಕಾನೂನು ಕನ್ನಡ 17 ವರ್ಷ ಐನಕ್ಲೆ ಮಾತ್ರ ಈ ಮಾನವ ಗೋಪುರದ ದಯಪಣ್ಣಗ ಒಂದು ಅದು ಅಪಾಯದ ಬೇರೆ ಜೋಕ್ಲುಪುರ ಅಪಾಯದ ಬಲ್ಲಿ ಬಣ್ಣದು ಇತ್ತೆ ಮೂಲ ಅಕ್ಲೆಗೆ ಗೋವಿಂದ ಅಂದ್ರೆ ಪುದರ್ ಅಕ್ಲೆ ಕೃಷ್ಣನ ಪ್ರತಿರೂಪಲೆ ಪ್ರತಿನಿಧಿಲ್ಲ ಅದು ಪೇರು ಈ ನಮ್ಮ ಭಾಗಡ್ಲ ವಿಟ್ಲ ಪಿಂಡಿಡ ಅದು ಪಾಡು ಅವಳು ನಡಪನಂಚಿನ ಮೊಸರು ಕುಡಿಕೆಡ ಅದು ಪಾಡು ಈ ಓಕುಳಿ ನೀರನ್ನು ತೇತೊಂದು ಓಕುಳಿ ನೀರದ ಒಟ್ಟಿಗೆನೆ ಆ ಮಿತ್ತು ಕಟ್ಟಿನಂಚಿನ ಕರನು ಪುಡಪುನವು ಕ್ರಮ ಮನೋರಂಜನೆ ಆಯ್ತು ಕರ ತೊಟ್ಟಿಗೆ ಬೇತೆ ವಸ್ತುಲ್ಲ ಆಧುನಿಕ ಸ್ವರೂಪದ ವಸ್ತುಲ್ಲ ಕಟ್ಟೊಂದು ರೇಡಿಯೋ ಟಿವಿಲ್ಲ ಕಟ್ಟಿನ ಉಳ್ಳೇರಿಗೆ ಅಂಚಾದ ಇನ್ನು ದೆಪ್ಪನೊಂಜಿ ಗೌಜಿ ಆಯ್ತಾ ಬರಿಟ್ ಒಂಜಿ ಆತ ಜನಕ್ಕೆಲ್ಲ ಸೇರುವರು ದಯಪಂಡ ಅವು ಅಕಸ್ಮಾತ್ ದೆತ್ತಿನೈನು ಅಕಲ ಮಾತನ್ನ ಕಟ್ಟೋನೇರಾಬು ಜೊತೆ ಮಿತ್ತು ಪುನಃ ಉಂತುನೇ ಬಾರಿ ಬಂಗಾಳ ನಾನು ಐನು ತಿರ್ತು ದಕ್ಕನಾಗ ಕೈ ಸೇರಾಂಡ ಒಂಜಿ ಅನುಕೂಲತೆ ಧರ್ಮಗು ಅಂಚಾದ ಆ ನಿಲೆಟ್ಟಲ ಬಾರಿ ಗೌಜಿದ ಸಂತೋಷ ದುಂಬದ ಕಾಲುಡು ಈ ಬೊಕ್ಕ ನೂಲ ಇರ್ತದೆ ಈ ಮನೋರಂಜನೆಗೆ ಬಡದೆ ಕಾಲಿಂದು ಮಾತ್ರ ಆಯ್ತು ಅವಳವಳು ಕೋರಿದ ಘಟ್ಟ ಮಾಡ್ತೊಂದಿತ್ತೇರಿ ಬೊಕ್ಕ ಈ ತಾರೈದ ಗೊಬ್ಬು ತಾರಾಯಿ ಕುಟ್ಟಣ ಗೊಬ್ಬು ಅಂದು ಅವು ಸಾಧಾರಣ ಅಷ್ಟಮಿದ ಪಗ ಶುರುವಾಂಡ ಬೊಕ್ಕ ಚೌತಿ ಮುಟ್ಟಲ್ಲ ಈ ತಾರಾಯ್ದ ಗೊಬ್ಬು ನಡತೊಂದಿರ್ತದೆ ಅಂದ ಅವು ಇತ್ತಲ್ಲ ತಾರಾಯ್ದ ಗೊಬ್ಬು ಇತ್ತಲ್ಲ ಅವಳವಳು ಮಾಡ್ತೊಂದು ಉಪ್ಪೇರಿ